ಕುತ್ತಾರು ಗಾಣದ ಮನೆ ಜೀರ್ಣೋದ್ಧಾರ ಸಮಿತಿ ಮುತಾಲಿಕೆಡು ಹೊಸತಾದ ನಿರ್ಮಾಣ ಆಯ್ನ ಗಾಣದ ಕೊಟ್ಯದ ಒಕ್ಕೆಲು ಶುಕ್ರವಾರ ನಡೆತಲು ಮಹಾಲಕ್ಷ್ಮಿ ತಾಯಿನ ಸಾನ್ನಿಧ್ಯ ಅವಡು ಆ ಸಾನ್ನಿಧ್ಯ ದಿನನಿತ್ಯ ಬೆಲಗೊಡು ದಯವಂಡ ಒಂಜಿ ದಿನ ಗೌಜಿ ₹1 ಕೋಟಿ ಖರ್ಚು ಮಂತದ ಮಲ್ಪನ ಪ್ರಶ್ನೆ ಅಂತ ದಿನನಿತ್ಯ ಅನುಪದಿನ ಪುರ್ಲುಡು ಆ ದೇವರನ ದೀಪ ಬತ್ತಂದು ಪುರ್ಲುಡು ಚಾಕರಿ ಮಲ್ತಂಡ ಪೂರ್ಣ ರೀತಿಯ ಅನುಗ್ರಹ ಪ್ರಸಾದನ ಆ ದೇವರು ದೈವಲು ಪೂರ ನಡಪಾದ ಕೋರ್ಪೇರೊಂದುಂಟು ಅಂಚನ್ನವಲು ನಮ್ಮ ಮಾಗಣತ ಸೋಮನಾಥ ದೇವರೇನು ವಿಶೇಷವಾದ ಎದುರು ದೇವನೊಡಿಗೆ ದಾದ ಒಂಜಿ ಎಲ್ಲಿಯ ಕೆಲಸ ಮಲ್ಕೊಂಡಲ ನೆನಟ ಒಂಜಿ ಕೇಂದ್ರ ಬಂದೆ ಆಯ್ತು ದೇವನೊಡಿಗೆ ಆ ಪ್ರಕಾರವಾದ ಸೋಮನಾಥ ದೇವರೇನು ವಿಶೇಷವಾದ ನಮ್ಮ ಪ್ರಾರ್ಥನೆ
ಮಲ್ತೊಂಡ್ಗ ಇನಿ ಆಪುಣಿಂಚಿನ ದಾದ ಒಂಜಿ ಆಲೆನು ಆ ಒಂಜಿ ಗಾಣದ ಕೊಟ್ಟೆದ ಪ್ರತಿದಿವಾದ ಆ ಮಹಾಲಕ್ಷ್ಮಿ ತಾಯಿನ ಒಲೆ ಬೊಗ್ಗಾರೆಲ್ಲ ಅಪನಾಗ ದಾದಾಂಡಲ ನಕ್ಷತ್ರಡ್ ಅಂಚೆನೆ ರಾಶಿಡ್ ಮುಹೂರ್ತಡ್ ದಯಬಂಡ ಎಣಮ ಗಂಟೆ 3 ನಿಮಿಷ ದಾಂಡಲ ಒಂಜಿ ಲಗ್ನ 2 ಗಂಟೆ ಬರ್ತು 6 ಗಂಟೆ 33 ನಿಮಿಷಕ್ಕೆ ಸೂರ್ಯೋದಯ ದಾಂಡ ಮನದಾನಿ 6 ಗಂಟೆ 33 ನಿಮಿಷಕ್ಕೆ 24 ಗಂಟೆ ಐಟ್ ಮೇಷ ವೃಷಭ ಮಿಥುನ ಕರ್ಕಾಟಕ ಸಿಂಹ ಕನ್ಯಾ ತುಲ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಬಂದು 14 ರಾಶಿಗೆ ಆ 24 ಗಂಟೆ ಪಾಲು ಮಲ್ಪನಾಗ ಒಂದೊಂಜಿ ರಾಜ್ಯಡ್ 2 ಗಂಟೆ ಪುರ್ತು ಆ ಲಗ್ನ ಉರಿ ಉಂಡು ಅರ್ಥ ಅಪನಾಗ ನಮ್ಮ ಇನಿ ಎಣಮ ಗಂಟೆ ಆ 3 ನಿಮಿಷ ದಾಂಡ 7 ಮೂಜೆದು ವರ್ಮ ಗಂಟೆ 3 ನಿಮಿಷ ಮುಟ ಆ ಒಂಜಿ ಲಗ್ನ ಉಂಡು ಆ ವರ್ಮ ಗಂಟೆ 3 ನಿಮಿಷದ ಒಲೆ ನಮ್ಮ ದಾದ ಒಂಜಿ ಮಲ್ಲ ಕೆಲಸ ಪೂರ ಅವರೆಂಡ ಅವೇನು ಪೂರ ಮಲ್ತೊಳ್ಳೆ ಬಂದು ಒಂಜಿ ಶಾಸ್ತ್ರ ಅಪನಾಗ ಆ ಒಂಜಿ ಮುಹೂರ್ತ ಎತ್ತಂಡಲ ಐಟ್ ದೋಷನ ಪೂರ ಪರಿಹಾರ ಮಲ್ಪರ ಸಾಧ್ಯ ಇರೇ ಬಂಡ ಮಹಾಗಣತ ದೇವರಿಗೆ ದಯಬಂಡ ಆ ಮಹಾಗಣತ ದೇವರನ್ನ ಅನುಗ್ರಹ ಪರಿಪೂರ್ಣ ಬೋಡು ಅಂಜನೆ ಗ್ರಾಮದ ವಿಷ್ಣುಮೂರ್ತಿ ದೇವರು ವಿಚಾರವಾದ ಆ ವಿಷ್ಣುಮೂರ್ತಿ ದೇವರನ್ನೆಲ್ಲ ಅನುಗ್ರಹ ಬೋಡು ಅಂಜನೆ ನಮ್ಮ ಲಕ್ಷ್ಮೀ ನರಸಿಂಹ ದೇವರನ್ನೆಲ್ಲ ಅನುಗ್ರಹ ನಂಕ ಬೋಡು ಅಂಜನೆ ರಾಜಂದಾಯವಾದಿತ್ನ ಪಂಜಂದಾಯ ಮಲ್ಲ ಬೋಡಾಪಣಗ ಆ ಪಂಜಂದಾಯನಲ್ಲ ಅನುಗ್ರಹ ನಂಕ ತಿಕ್ಕೋಡು ದಯಬಂಡ ದೇವರ ಅನುಗ್ರಹ ಮಲ್ತಿರಡ ಬಿದೇಡ್ ಆ ದೇವರನ್ನ ಜಾಗೃತಿ ಮಲ್ಪನಾರಿಯರ್ ಬಂಡ ಆ ಒಂಜಿ ದೈವಲಿಗೆ ಅಪನಗ ಪಂಜಂದಾಯನಲ್ಲ ಅನುಗ್ರಹ ನಂಕ ಬೋಡು ಅಂಜನೆ ಇಡೀ ಗ್ರಾಮಕ್ಕೆ ಸಂಬಂಧ ಕುತ್ತಾರಿ ಎಂಟೆ ನಂಜಿ ಪುದರ್ಲ ಆ ಕೊರಗ ತನಿಯಲ್ದಾರ ವೈದಿಲ್ಲ ಅಪನಗ ಕೊರಗ ತನಿಯನಲ್ಲ ಓಡಾಪನಕ ಅನಕ ಅನುಗ್ರಹ ಬೋಡು ದಾದ ಜಾಗಡ ದಶದೋಷತ್ತಂಡಲ ಪೂರ ಪರಿಹಾರ ಅದ ಆ ಬೋಡಾಪನಕ ದಾದ ಸರ್ವ ದೇವರು ಈ ಜಾಗದ ನಾಗದೇವರು ಅಂಜನೆ ಈ ಜಾಗದ ಭೈರವೆ ವಿಚಾರವಾದ ಆ ಭೈರವನಲ್ಲ ಅನುಗ್ರಹ ಬೋಡು ಆಯಗಲ ಬೋಡಾಪನಕ ಮೇಲ್ಗಾಲಗ ಜೀರ್ಣೋದ್ಧಾರ ಪುರ ಮಲ್ಪರೆಂಡು ಅಪನಗ ಆ ಒಂಜಿ ಆ ಬಸವನ ಒಂಜಿ ಬಸವನ ಪತಂಬೋದು ಒಂಜಿ ಜಾತ್ರೆ ಮಹೋತ್ಸವಪುಣ ಅಂಜನೆ ಎಣ್ಣೆ ಒಂಜಿ ಕೊರ್ಪುಣ ಆಡು ಅಂಜನೆ ಎಡ್ಡೆ ಒಂಜಿ ಹಸಿರು ತೋರಣಾಗಿ ಒಂಜಿ ಮುಹೂರ್ತ ಒಂಜಿ ದಾದ ಒಂಜಿ ಪತಂಬೋಪುಣ ಆಡು ಅಂಜನೆ ದಾದ ಒಂಜಿ ನಂಗೊಂಜಿ ಆ ಭಗವಂತೆ ಒಂಜಿ ನಮ್ಮ ಒಂಜಿ ಮನೆತನಕ್ಕೆ ಒಂಜಿ ಗೌರವ ಬರ್ತೇನ ಅವೇ ನನಮಿತ್ತಗಲ ಪುರ್ಲೋಡು ಗುರಿಪ ಒಂದಿತ್ತೊಂದು ಆ ಪುಣಿಂಚಿನ ಆ ಮುಗುಳಿ ಪ್ರತಿಷ್ಠಾಪನೆ ಆಲೇನೊಂದು ಪ್ರತಿಷ್ಠಾಪನೆ ಮಲ್ತೊಂದು ಆ ಪ್ರತಿಷ್ಠಾ ಕಲಶ ಪೂರ ಮೈತದ ಬೊಕ್ಕ ನಮಕ ಪ್ರಧಾನ ಪೂರ ಆವರೆಡು ಅಂಚನ್ನವರು ಇನ್ನಿತ ಮುಹೂರ್ತಡು ನಕ್ಷತ್ರಡು ವಾರಡು ಪುರ್ತುಡು ಗಲಿಗೆಡು ಜ್ಞಾತ ಅಜ್ಞಾತ ಗೊತ್ತಿತ್ತದ ಗೊತ್ತಿಚ್ಚನ್ನು ದಾದಾಂಡಲ ತಪ್ಪಾದಿತ್ತಂಡ ಆ ದೇವರು ಪೂರ ಕ್ಷಮಿಸಾದ ಪೂರ್ವ ವಿಶೇಷವಾದ ಇನಿ ಆ ಮುಹೂರ್ತನ ದೇವರು ಸುಮೂರ್ತ ಮಲ್ಪಾದ ಬರ್ದು ಪೂರ ಪರಿಹಾರ ಆ ಮಾಗಣದ ದೇವರು ಒಳ್ಳೆ ಹರಶಂಭು ಮಹಾದೇವ ವಿಶ್ವೇಶ
మున్నూరు శ్రీ కృష్ణ కుణికుల్లాయ తంత్రుల నేతృత్వడు ధార్మిక విధి విధానాలు నడతండరు.
ಬುಗ್ಗೆ ಬರ್ತೀನಿ రంజించావు అండ జ్యోతిషేపల సత్యని అంచన్నవులో ఇనిత మూర్తడు నక్షత్రడు వారడు పుర్తుడు గలిగడు దాದಂಡ ವ್ಯತ್ಯಾಸ ದೋಷ ಎತ್ತಂಡ ಅವು ಎಂಚದ್ದಾರ ಬಂಡ ನಮ್ಮ ನಮ್ಮ ಮನಸ್ಸಿನ ವಿಚಾರವಾದ ಸರಿಯಾದ ರೀತಿಯಡ ಆ ದೇವರ ನಿಮಿತ್ತ ನಮ್ಮ ತುಯಂದಾಂಡ ಸರ್ವದೋಷಲ ಪರಿಹಾರ ಹಾಕೊಂಡು ಪೂರ ದಾದ ಮಲ್ತಂಡಲ ಆ ಭಗವಂತೆ ಪುರ್ಲುಡಾಯನ ಪಾಧಾರವಿಂದ ಗರ್ಪಣೆ ಮಲ್ತೊಣವೆ ಎಂದುಂಡು ಅಂಚನ್ನವುಲು ಬೋಡ ಅಪಣಕ ಅಪ್ಪೇನ್ ನಮ ಇನಿ ಗಾಣದ ಕೊಟ್ಟಿಯ ವಿಚಾರವಾದ ದುಂಬು ಒಂಜಿ ಮನೆತನಡ ಪುರ್ಲುಡು ನಾವು ನಿತ್ತಂಡು ಯಾನ್ ಕೋಡ ಬಣ್ಣಕನ ಏರ ಒರಿ ಒಂಚೂರು ಉಪದ್ರ ಮಲ್ತನಂದಾಂಡಲ ಇಡೀ ಅವು ಕುಟುಂಬಗ ಇಡೀ ಗ್ರಾಮಗ ಇಡೀ ನೆಕ್ ಪೂರ ಬರ್ತದೆ ಅವು ಪೂರ ಒಂಜಿ ಕಲಂಕಾದ ನಂಕ ಉಪದ್ರವಲು ಬರ್ರ ಸಾಧ್ಯತೆ ಉಂಡು ಅಪನಕ ಏರು ದಾದ ಮಲ್ತೀನಿ ನಂಕ ಅವು ಬರ್ಚಿ ವಿಚಾರವಾದ ಅಂಚನ್ನವಲು ಇನ್ನಿತ ದಿನಟೆ ಆ ಮಹಾಲಕ್ಷ್ಮಿ ತಾಯಿನ ವಲಯಡ ಕುಲ್ಲುಣ ಯೋಗ ಭಾಗ್ಯನ ದೇವರ ನಂಕ ಕೊಡ್ತೇರು ಅಂಚನ್ನವಲು ಆ ಸೋಮನಾಥ ಅಡಲ ವಿಷ್ಣುಮೂರ್ತಿ ದೇವರಡಲ ಆ ಪಂಜಂದಾಯಡ ವಿಶೇಷವಾದ ಆ ಕೊರಗತನ್ಯಡ ಸರ್ವ ನಾಗದೇವರಡ ಅಂಚನೆ ಈ ಜಾಗಳಿದ್ನ ಭೈರವಡ ವಿಶೇಷವಾದ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಇನಿ ಮುಹೂರ್ತಡ ಅವೇನ ಆ ಅಪ್ಪೇನ ನಮ್ಮ ಪ್ರತಿಷ್ಠಾಪನೆ ಮುಹೂರ್ತಡ ದಾದ ದಶದೋಷ ತಂಡಲ ಪೂರ ಪರಿಹಾರ ಆದ ನಂಕ ಬೋಡ ಅಪನಕ ಆಯುಷ್ಯ ಆರೋಗ್ಯ ನೆಮ್ಮದಿ ಸುಖ ಶಾಂತಿ ನಡಪಾತ್ ಕೊರ್ದು ದಾದ ಒಂಜಿ ಕಾಲಡ ಪುರ್ನೋಡು ಈ ಜಾಗಡ ಮನೆ ತನ್ನಡ ಕೀರ್ತಿಶಾಲಿ ಆದ ಆ ಒಂಜಿ ಎಣ್ಣೆ ಗೊರ್ಪಣ ಆಡ ಬಿರುದಾಲಿ ಆಡ ಅಂಚನೆ ಆ ಬಸವನ ಪತಂಬೋದು ಒಂಜಿ ಮರ್ಯಾದೆ ಒಂಜಿ ದಾದ ಒಂಜಿ ಮರ್ಯಾದಿಂದ ಅವೇನು ಸೂರ್ಯಚಂದ್ರ ಕಾಲ ಪರ್ಯಂತ ಜ್ಯೋತಿ ಪುರ್ಲುಡು ಬೆಲಗನಕ ನಮ್ಮ ಮಿತ್ತಗ ಪುರ್ಲುಡು ಅವೇನು ಬೆಲಗ ಒಂದಿತ್ಮ ಶಕ್ತಿನ ಆ ವಿಶೇಷವಾದ ಮಾಗಣದ ದೇವರ ನಡಪಾದ ಕೋರುಡು ಬಂದೆ ಆ ಮಹಾಲಕ್ಷ್ಮಿ ತಾಯಿಡಲ ಆ ಗ್ರಾಮ ದೇವರಡ ಮಾಗಣದ ದೇವರಡ ಪ್ರಾರ್ಥನೆ ಮಲ್ತೊಂಡ ಸ್ವಾಮಿ ದೇವರೇ ಪಡ್ಲೆ ಸರ್ವಸ್ವರೂಪೇ ಸರ್ವೇಶೇ ಸರ್ವಶಕ್ತಿನೇ ವೈಭ್ಯ ತ್ರಾಯೋ ದೇವಿ ದೇವಿ ನಮಸ್ತೆ ಮಹಾಲಕ್ಷ್ಮಿ ದೇವತಾಭ್ಯೋ ನಮಃ
ಒಕ್ಕೇಲಾದು ಶ್ರೀ ಸತ್ಯನಾರಾಯಣ ಪೂಜೆ ನಡೆತದೆ. समस्त पत्र पूजा करवेरुं दर्पयामि सत्यात्मने नमः जाति उडुं दर्पयामि सतवाय नमः चंकुडुं दर्पयामि संकल्पाय नमः भक्तुडुं दर्पयामि सत्यादि
ದಯವಂಡ ಭಕ್ತಿ ಶ್ರದ್ಧಾನಿತೋ ಭೂತ್ವ ಚಕಾರ ವಿಜಯಂದ್ರಪ ಅಂದು ಭಕ್ತಿಲ ಶ್ರದ್ಧೆಲೆತ್ತನ ಮಾತ್ರ ಆ ಕರ್ತವ್ಯ ಮಲ್ಪಲೆ ಜಡ ಮಲ್ಪಣನೇ ಬಿಡ್ತಿಂದು ದಯವಂಡ ಓಲಾತಿ ಒಂದೇ ದಿಕ್ಕಡು ಏಕಾಗ್ರತೆ ಒಂದೇ ದಿಕ್ಕಡು ಗೇಣ ಎತ್ತಂಡ ಮಾತ್ರ ಅವು ಕೆಲಸ ಒಂಜಿ ಪುರ್ಲುಡು ಆದು ಹೋಗ್ಕೊಂಡಿಗೆ ಓಲಾ ನಮ್ಮ ಕೊಟ್ಟುಡು ಕಡ್ತೊಂದುಪ್ಪ ಬರಿಮಣ್ಣ ಕುಡಂಜ ಬಕ್ಕೊಂಜಿ ಓಲಾ ಗೇಣ ದಿಯೊಂಡ ಕಾರ್ಗೆ ಪಾಡೋಣ ಅವೇ ನಮ್ಮ ಈಗ ಸರಿಯಾದ ಗೇಣನ ದಿಯೊಂದು ನಮ್ಮ ಕೆಲಸ ಮಲ್ತಂದಾಂಡ ಅವು ಪುರ್ಲುಡು ಆದು ನಂಗೆ ಕೈವಟ್ಟು ಎಡ್ಡೆ ನುಪ್ಪು ಕೊರ್ಪುಣು ಉಂದುಂಡು ಅಂಚನ್ ನವಲು ದೇವರನ್ನ ಪೂಜಲಾತಿ ನಮ್ಮ ಇನಿ 1 ಕೋಟಿ ರೂಪಾಯಿ ಖರ್ಚು ಮಲ್ತದುಪ್ಪ ಅವು ಭಗವಂತೆ ಬಣ್ಪಿ ಅವು ಯಾನೇ ಕೊಡ್ತಾನೆ ನಿಕ್ಕ ಕಾಸಂದು ಡ್ಯಾಬಂಡ ಪೂರ ವಿಚಾರವಾಡ ತೂಪುಣಂದಾಂಡ ಆಯನ ಭಿಕ್ಷೆಡ್ ನಮ್ಮ ಉಲ್ಲ ನಮ್ಮ ಇನಿ ಒಂಜಿ ಪುರ್ಲುಡು ಉಂತು ಅಂದ ಬಂಡ ಅವು ಆಯ ಉಂತರ ಶಕ್ತಿ ಕೊಡ್ತೀನಿ ಆ ಭಗವಂತೆ ನಮ್ಮ ಪುರ್ಲುಡೊಂಜಿ ಕುಂಟು ತುತೋನುವ ಬಂಡ ಅವು ಕೊಡ್ತೀನಿ ಆ ಭಗವಂತೆ ಅಪನಗ ನಮ್ಮ ಬಣೋಲಿ ಯಾನು ಬೆಂತ ಯಾನು ಕಾಸುಡು ಯಾನು ಮಲ್ತೆ ಅಂದು ಆ ಕಾಸು ಕೊಡ್ತಿನ್ಲ ಯಾನೆ ನಿಕ್ಕ ಬೆಂಡ್ರೆ ಕೊಡ್ತಿನ್ಲ ಯಾನೆ ಬಣ್ಪಿ ಇಜ್ಜಿಂದಾಂಡ ಪಜೆ ಬಾಡ್ದೆ ಅಂಜಪಡಾವೆ ಕಾರ್ಯ ಕೈ ಹೆಜ್ಜನ್ನಕ ತೇತೊಂದೇ ಬೋಪಣಕಲ ಮಲ್ಪಾರೆ ಶಕ್ತಿ ಅನ್ನಕ ಇಟ್ಟುಂಡು ಬಣ್ಪಿ ಅಪನಗ ಆರೋಗ್ಯ ಆಡು ತುಂಬ ಕಾಸು ಲಕ್ಷ ಕೋಟಿ ರೂಪಾಯಿ ಎತ್ತನಲ್ಲ ಆರೋಗ್ಯ ಸರಿ ಇಜ್ಜಡ ಅವಲಾ ಪ್ರಯೋಜನಜ್ಜಿ ಅಪನಾಗ ಆರೋಗ್ಯ ಕೊರಡಿತ್ತನ ಎಲ್ಲ ಆ ಭಗವಂತನೇ ನನ್ನ ಕಾಸು ಸಂಪತ್ತು ನಿಲ್ಕೊಂಡು ಆರೋಗ್ಯ ಉಂಡು ಆಯುಷ್ಯ ಇಜ್ಜಡ ಅವಲಾ ಪ್ರಯೋಜನ ಪಟಲ್ಲ ಬುರ್ದು ಪೋಯಂದಾಂಡ ಅವಲಾ ಪ್ರಯೋಜನಜ್ಜಿ 120 ವರ್ಷ ಬದುಕೊಡಿ ಈತ 120 ವರ್ಷ ಬದುಕೊಂಡು 40 ವರ್ಷ ಬದುಕುಜಿ ವಿಚಾರ ಬದ್ದಾಂಡ ಬೊರ್ಚಾನ್ನೇ ಪೂರ ತಿನ್ನೊಂದು ಪತ್ತೊಂದು ದೇಹಗ ಅದು ಪೂರ ಮಲ್ತನಂದಾಂಡ ದೇಹ ಬೇಗನೆ ದಂಡನೆ ಪಡಕೊಂಡು ಅಪನಾಗ ಆರೋಗ್ಯ ಆಡು ಆಯುಷ್ಯ ಆಡು ನೆಮ್ಮದಿ ಆಡು ಕಾಸು ಉಪ್ಪುಂಡು ಸಂಪತ್ತು ಉಪ್ಪುಂಡು ಆಯುಷ್ಯ ಉಪ್ಪುಂಡು ಆರೋಗ್ಯ ಉಪ್ಪುಂಡು ಅಂಡ ಏತ್ತಿತ್ತಂಡಲ ನೆಮ್ಮದಿ ಪೂಜಿದೆ ಬಂಡ ಇಲ್ಲಡ ವಿಚಾರವಾದ ನಾನಾ ರೀತಿ ಜಗಳ ನಾನಾ ರೀತಿ ಕೋಪಲು ಉಪದ್ರಲು ಏತ್ತು ಬೆಂತಂಡಲ ಏತ್ರ ಯಾವ ಜತ್ತ ನನ್ನ ನೆಮ್ಮದಿ ಯಾವ ಜತ್ತ ಬಂದು ಆ ನೆಮ್ಮದಿಗಳ ಕೊರತೆ ಬರ್ಪುಣಿಗೆ ಅಪನಾಗ ಒಂಜಿ ಕಾಸ ಆವಡು ಆಯುಷ್ಯ ಆವಡು ಸಂಪತ್ತ ಆವಡು ನಮ್ಮ ಪೂರ ಕೊರ್ತನ ಏರ್ಬಂಡ ಭಗವಂತೆ ಭಿಕ್ಷೆ ಇನಿ ಮುಟ್ಟಾಗ ಪೊರ್ಲುಡ ನಮ್ಮ ಅನುಭವಿಸೊಂದುಲ್ಲ ಬಂಡ ಅವು ಕೊಡ್ತೀನಿ ಆ ಭಗವಂತೆ ಅಂಚನ್ನವಲು ಆ ಭಗವಂತಗೆ ನಮ್ಮ ದಾದ ಕೊರ್ರ ಸಾಧ್ಯ ಬಂಡ ಕಾಸ ಆವಡು ಸಂಪತ್ತ ಆವಡು ಬಂಗಾರ ಆವಡು ಕುಡಂಜ ಆವಡು ಕೊರ್ಪೆ ಅನ್ ದೇವರ ಪಂಡ ಒಂಜಿ ಅನ್ ಬೋಡಾಪನ ಗೆಡ್ಡೆ ಪೀಠ ಕಟ್ಟಾದೆ ದೇವರನ ಸ್ಥಾನ ಕಟ್ಟಾದ ಬಂಡಲ ಅವು ಪೂರತೆ ಬೆರಿಟ್ ಕಾಸಾಡು ಆ ಬೆಂಡ್ರ ನಿಕ್ ಶಕ್ತಿ ಕೊಡ್ತೀನಿ ಐದರ ಅವು ಎನ್ನಂದು ಈ ಪಣ ಹೊರ್ಚಿ ಅವು ಯಾನೇ ಕೊಡ್ತೀನಿ ಇಂದು ಮನ್ಪಿ ಅಪನಾಗ ಆಯಡ ನಮ್ಮ ಕೊರ್ರೆತ್ತೀನಿ ಉಜಯ ಒಂಜಿದಾನ ಮಂಡ ಪತ್ರಂ ಪುಷ್ಪಂ ಫಲಂ ತೋಯಂ ವ್ಯೋಮೇ ಭಕ್ತಿಯ ಪ್ರಯಚ್ಛತಿ ದೇವರಿಗೆ ಪತ್ರೆ ಅಂಜನೆ ದೇವರಿಗೆ ಐತ ಪೂ ಅಂಜನೆ ದೇವರಿಗೆ ನೀರು ದಾಪಂಡ ನಮ್ಮ ಇನಿ ಎಂಕುಲ ಕನಪ ನಿಕುಲ ಪೂರ ಜನ ಕನಪ ದೇವರಿಗೆ ನಮ್ಮ ಪೂ ಪಾಡುವ ಲೆಕ್ಕಂದಾಂಡ ಈ ದೇವರಿಗೆ ಓ ದೇವರಿಗೆ ಈ ಪೂ ಬರ್ಚಿಂದೇ ಬಂಟ್ವಿ ವಿಚಾರವಾದ ದೇವಂಡ ಆ ಕ್ರಯ ವಿಕ್ರಯ ಜ್ಯೋನಿದೋಷಾತ್ ಭಕ್ಷಾತ್ ಭೋಜ್ಯಾತ್ ಪ್ರತಿಗ್ರಹಾತ್ ಏರೇರು ಕೊಯ್ತನ ಪೂ ಎಂಕ ಬರ್ಚಿ ಈಯೇ ಕಷ್ಟ ಬುರ್ದು ಕೊಯ್ಲ ಈಯೇ ನಡ್ಲ ಆ ನಡ್ನ ಪೂಟ್ ಒಂಜಿ ಪೂನ್ ಎಂಕ ದಿನಲ ಬಾಡ್ಲ ಐಕೋಸ್ಕರಡೆ ಮಹಾವಿಷ್ಣು ದೇವರು ಪ್ರೀತಿ ಮಲ್ಪುಣಿ ಓ ಬಂಡ ಆ ತೊಲಚಿನ ವಿಚಾರವಾದ ಇತ್ತ ನಮ್ಗೆ ತೊಲಚು ಕೈಯಾರ ಕಷ್ಟ ಬಂದು ತೊಲಚಿದ ಮಾಲಿನ್ಯ ಕಂತದ ಆ ದೇವರೇ ನಮ್ಮ ಅರ್ಪಣೆ ಮಲ್ಪ ಅಂಡ ಈ ಕೈಯಾರೆ ಕೊಯ್ಯೋಡೊಂದು ಗಣಪತಿ ದೇವರೆಗಳಾತಿ ಏತೇತ ಮಲ್ಲಿಗೆ ಕಂತಂಡಲ ಎಂಕ ಬರ್ಚಿ ಏರ ಕಂದನ ಈಯೇ ಕಷ್ಟ ಬುರ್ದು ಒಂಜಿ ಬರ್ತಾನ ಕುತ್ತ ಗುಲ್ದು ಕದಿಕೇನು ಒಯ್ತದೆ ಎಂಕೊಂಜಿ 40 ಹೆಣ್ಮ ಕೊಡಿನ ಹೆಂಗದಿಲ್ಲ ಎಲ್ಲ ಸಂತೋಷ ಹೊಡೆದೇ ತೊಣೆ ಅನ್ಪಿ ಅವಲ ಪ್ರಕೃತಿಗೆ ಸರಿಯಾದಿತ್ನೇ ಅವಲಂಜಿ ಪತ್ರೆ ನಾನು ಆ ಬಿಲ್ಲ ಪತ್ರೆ ಈಶ್ವರ ದೇವರಿಗೆ ಅತ್ಯಂತ ಪ್ರಿಯವಾದಿತ್ನ ಆ ಬಿಲ್ಲ ಪತ್ರೆ ಎಲ್ಲ ಆತಿ ನಮ್ಮ ಇಲ್ಲ ನಮ್ಮ ತಾಂಕುಜಿ ಬಂಡ ಐಕು ಶುದ್ಧಾಚಾರ ಬಡು ಅವ ಐಕ ಅಶುದ್ಧ ಆರೆ ಅಂದು ಅಪನಗ ಶುದ್ಧಾಚಾರಡ್ ನಮ್ಮ ಮೂಲೆ ಒಂಜಿ ನಡುಂಡಲ ದಾಲದಂದ ಬಂಡ ಒಂಜಿ ಉಬ್ಬಿಪಿನ ಆಡು ಬೊಕ್ಕೊಂಜಿ ಮಡಕೈ ಮುಟ್ಟುಣಿ ಆಡು ಅಟ್ಟನ ಬರ್ಚಾನ್ನ ಅಶುದ್ಧ ಆಡು ಮಲ್ತನಂದಾಂಡ ಆ ಬಿಲ್ಲ ಪತ್ರೆ ತೈ ಅಡೆಗೆ ತೈತು ಹೋಗ್ಕೊಂಡು ಅಪನಗ ಆ ಬಿಲ್ಲ ಪತ್ರೆ ಈಶ್ವರ ದೇವರಿಗೆ ಬಿಲ್ಲ ಪತ್ರೆ ಪಂಚಪ್ರಾಣಗೆ ಅಪನಗ ದೇವರಿಗೆ ಬೊಕದ ಪೂ ಬರ್ಚ ಬಂಡ ಆಯ ಅವೇನು ವಿಶೇಷವಾದ್ಯ ತೊಡುವೆ ಎಂದುಂಡು ವಿಚಾರವಾದ ನನ್ನ ದುರ್ಗೆ ವಿಚಾರವಾದ ನಮ್ಮ ಮಲ್ಲಿಗೆ ವಾಡ ಕುಡಂಜಿ ಬಡು ಅಂಡ ಆಲೆಗೊಂಜಿ ದುರ್ಗಾ ನಮಸ್ಕಾರ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ರಾಜರಾಜೇಶ್ವರಿ ಚಂಡಿಕಾ ದುರ್ಗಾದೇವಿ ದುರ್ಗಾ ನಮಸ್ಕಾರ ಪೂಜೆ ಮಲ್ಕೊಂಡ ದುರ್ಗೆಗೆ ವಿಶೇಷವಾದ ಪಂಡ ಗುಡ್ಡೆದ ಕೇಪಲ ಪೂ ನಂಕಿನಿ ಕನಪುಣನೆ ಜಿಬೋರ್ದ ಮಲ್ಲಿಗೆ ನೊಂಜಿ ಪಾಡು ಗಾಂದ್ ಅಪನಾಗ ಮಲ್ಲಿಗೆ ಬರ್ಚಿಂದ ಸತ್ಯನಾರಾಯಣ ದೇವರನ ಪೂಜೆಡ್ ಮಲ್ಲಿಗೆಲ ಬಾಡುಡು ಗುಂಡು ಮಲ್ಲಿಗೆಲ ಬಾಡು ಇರುವಂತಿಗೆ ಬಾಡು ನನ್ನ ಗರ್ಗ ಅಂದುಂಡು ಆ ಗರ್ಗಡ್ ಒಂದು ಎಲ್ಲಿಯ ಬುಲ್ದದ ಪೂ ಹಾಕೊಂಡು ಐಕ ಭೃಂಗರಾಜ ಪತ್ರ ಅಂದು ಬುದಾರ ಭೃಂಗರಾಜ ಪುಷ್ಪ ಅಂದು ನಮ್ಮ ಏನು ಪಡು ಜಾವು ಎಲ್ಲಿ ಅತ ದಾದ ಕಣ್ಣುಗು ದೋಜುದಾನು ಅಂಡ ಆ ಮಹಾವಿಷ್ಣು ದೇವರಿಗೆ ಆ ಗರ್ಗದ ಪೂವೇ ಬೋಡು ವಿಚಾರವಾದ ಕೇದಾಯ ಬಾಡುಡು ಅಂಚನೆ ಬೋಡಾಪ್ನ ಪಿಂಗಾರ ಬಾಡುಡು ಕುಟು ಮಲ್ಲಿಗೆ ಬಾಡುಡು ಅಂಚನೆ ಸುಮಾರು ನಮನೆತ ಪೂತ ಹಿರೇ ಬಾಡುಡು ಸುಮಾರು ನಮನೆತ ಪೂಕ್ಲೇನು ಬಾಡುಡು ವಿಚಾರವಾದ ಅಪನಾಗ ಗಣಪತಿ ಗಾವಡು ದುರ್ಗೆ ಗಾವಡು ವಿಷ್ಣು ಗಾವಡು ರುದ್ರದೇವರೇ ಗಾವಡು ಪ್ರತಿವರ್ಯಗಲ ಸೂರ್ಯಗಲ ಎಕ್ಕಂಬಲದ ಪೂ ಬಾಡೋಡು ನಮದಾದ ಮಲ್ಪ ನಂಗೆ ಪೋರ ಕಷ್ಟ ಕಾಂಡೆಲಕ್ಕರನೆ ಆಪುಜಿ ಕಾಂಡೆಲಕ್ಕದ ನಮ್ಮ ಪುರ್ಲೋಡು ಕೂಲಿ
ದೇಕದು ಮೀದು ನಮ್ಮ ದೈತ ಪೂಕ್ಲೇನು ಆ ದೇವರಿಗೆ ಅರ್ಪಣೆ ಮಾಡ್ತದೆ ನಮ್ಮ ಜಾಗಡಿತ್ನ ನೀರಿನ ಒಂಜಿ ಗ್ಲಾಸ್ ದೇವರೇ ದೀದು ದೀಪನ ನಮ್ಮ ಪತ್ತವಡಿಗೆ ನಮ್ಮ ದೀಪನೇ ಪತ್ತವರಿಗೆ ಯಪ್ಪನ ಒಂಜಿ ಬಾಕಿಲು ಬಾರ್ದು ಕುಡೋರ ಬರ್ನಾಗ ದೀಪ ಅವು ಮಹಾ ಅನಿಷ್ಟ ಅದೇ ಬಂಡ ದೀಪ ಬಂಡ ಒಂಜಿ ಆತ್ಮದ ಸಾಕ್ಷಿ ಏಪ ದೀಪ ತೊಕ್ಕದು ಪೊಂಡ ವಿಚಾರವಾದ ಅವು ಬಕ್ಕ ವೈಕಲ ಪ್ರಯೋಜನ ಬಕ್ಕ ಪಿದೇ ದಿಯೋಡು ಐಕೋಸ್ಕರನೇ ಜ್ಯೋತಿಷ ಶಾಸ್ತ್ರ ದೀಪಕ್ಕೆ ಮಲ್ಲ ಪ್ರಾಧಾನ್ಯ ಎತ್ತೊಂಡು ದೀಪ ಬಂಡ್ಪುಣ ಯಜಮಾನನ ಸ್ವರೂಪ ಎತ್ತನಕ ಆ ದೀಪ ಪುರ್ಲುಡು ಪತ್ತೊಂದೊಂದಂಡ ಆ ಯಜಮಾನಿ ಆ ರೀತಿಡೇ ಉಲ್ಲೆ ಎಂದರ್ಥ ದೇ ಬಂಡ ದೀಪ ದಾದ ಬಂಡ ಒಂಜಿ ಮನುಷ್ಯನ ಶರೀರ ಆ ಶರೀರ ಎಣ್ಣೆವು ಬಂಡ ಅವು ನಮ್ಮ ನೆತ್ತೆರು ಅರಿಪುಂಡ ಅವು ಎಣ್ಣೆ ಮೈಪು ನಮ್ಮ ವಿಚಾರವಾದ ಆ ರಕ್ತದ ಒಲೆಡು ಒಂಜಿ ಆತ್ಮ ಉಪ್ಪುಂಡು ಆತ್ಮನೇ ಅವು ದೀಪದ ಸ್ವರೂಪ ಅಪನಾಗ ಈ ದೀಪದ ಸ್ವರೂಪವನ್ನು ಯಾನೇ ನಿಕ್ಕು ದಂಡನೆ ಮಲ್ತದೆ ಪುರ್ಲುಡು ದೀಪ ಬಂಡ ಆ ದೇವರಿಗೆ ನಮ್ಮ ಪುರ್ಲುಡು ದೀಪ ಬತ್ತಾದ ಮೋನೆಯನ್ನು ತೂಪ ನಮದಾದ ಮಲ್ಪ ದೀಪ ಬತ್ತಾರ ಕಷ್ಟ ಬಂದು ಆ ಒಂಜಿ ಬಲ್ಪುನು ಬಾರ್ದು ದಿಕ್ಕಾವ ಆಗ ಅವು ಬೆಚ್ಚರ ಸುರಾಪುಂಡು ದೇ ಬಂಡ ಆ ಬಲ್ಪ್ ಎಂಕು ಬರ್ಚಿ ಎಂಕಿ ಪತ್ತೋಡ 2 ನಿಮಿಷ ಈ ದೀಪ ಬಾರ್ದೆ ದೀಪದ ಎಣ್ಣೆ ಬಾರ್ದೆ ಪತ್ತಾಲ ಬಂಡ್ಪಿ ನಂಗೆ ಐಕಲಾಪುಡು ಸೋತಿಜ್ಜಿ ಸುಚ್ಚಿ ಬಾಂಡ ಲೈಟ್ ಆಪುಣುಂದು ಅಪನಾಗ ಬರ್ಚಿಯಿಂದ ಅವು ಎತ್ತು ಬಂಡಲ ಒಂಚೂರು ದೂರನೇ ದಿಯೋಳು ಅಪನಾಗ ಈ ದೀಪನ ದೇವರಿಗೆ ಮೋನೆಗೆ ನಮ್ಮ ದೀನಕನೆ ದೇವರು ಅನ್ಪಿ ಎನ್ನ ಮೋನೇನ ಈ ದೀಪಡ ಪುರ್ಲುಡು ತೂಪ ಅಂದಂಡ ನಿನ್ನನು ಪೋನೆ ಇಟ್ಟ ಬತ್ನೆ ಇಟ್ಟ ಪುರ್ಲುಡು ಯಾನು ನಿನ್ನನು ಪುರ್ಲುಡು ಕೀರ್ತಿಶಾಲಿ ಆದ ಬಲ್ಪ ಬಂದು ಆ ಭಗವಂತೆ ಬಂಡ್ಪಿ ಒಂಜಿ ದೀಪ ದೀನೇಟ್ ನೀರು ಲಾತೆ ಪೂಲಾತೆ ಅಪನಾಗ ಪತ್ರಂ ಪುಷ್ಪಂ ಫಲಂ ತೋಯಂ ವ್ಯೋಮೇ ಭಕ್ತಿಯ ಪ್ರಯಚ್ಚದೆ ಒಂದೇನ ಭಕ್ತಿಡ ಶ್ರದ್ಧೆಡ್ ನಮ್ಮ ಅನುಪ ದಿನಲ ಆ ದೇವರಿಗೆ ನಮ್ಮ ಅರ್ಪಣೆ ಮಲ್ತಂದಾಂಡ ವಿಶೇಷವಾದ ಆ ಭಗವಂತನ ಅನುಗ್ರಹ ಪ್ರಾಪ್ತಿ ಆಪಣೊಂದುಂಟು ಅಪನಾಗ ಈ ಸತ್ಯನಾರಾಯಣ ದೇವರನ್ನೆಲ್ಲ ಪೂಜಲಾತಿ ವಿಚಾರವಾದ ಆ ಭಗವಂತೆ ಕೇಣ್ಯಾತಿ ಈ ಏದು ಮಲ್ತಂಡಲ ದಾದ ಮಲ್ತಂಡಲ ವಿಚಾರ ಕರ್ಮಣ್ಯೇವಾಧಿಕಾರಸ್ತೆ ಮಾ ಫಲೇಶು ಕದಾಚನ ಓಮ ಪೂಜಾ ಪುನಸ್ಕಾರ ದಾನ ಧರ್ಮ ಮೂಲ ಮಲ್ಪಳ ಅಂಡ ಫಲ ಕೊರ್ಪಣೆಯಾನ ಏಪ ಕೊರುಡು ಎಂಚ ವೈಟ ಕೊರುಡು ಬಂದು ನಿರ್ಧಾರ ಮಲ್ಪಣಿ ಬಂದು ಕೃಷ್ಣೆ ಅರ್ಜುನ ಕೊಂಜಿ ಕೊರ್ತನ ವಾಕ್ಯ ಅಪನಾಗ ನಮ್ಮ ಈತ ಖರ್ಚೆ ಮಲ್ತದಲ್ಲ ಕೊನೆ ಕೊಂಜಿ ಬ್ರಹ್ಮಾರ್ಪಣ ಬಿಡ್ನಾಗ ಭಗವಂತೆ ಕುಲೋಂದು ಆಲೋಚನೆ ಮಲ್ಪಿ ಇಂಬೆ 10 ಜನಕ್ಕೆ ತೋಜುನಕ ಮಲ್ತೆ ಅಂದಾಂಡ ಅವು ತೋಜುನಕನೇ ಆವಡು ಇಜ್ಜಿ ನಿಜಾದಂಡಲ ಆತ್ಮ ಸಾಕ್ಷಿಗೆ ಪುರ್ಲುಡು ಸಂತೋಷವಾದ ಎಂಕ ಅರ್ಪಣೆ ಮಲ್ತೆ ಅಂದಾಂಡ ಅವು ಎನ್ನ ಪಾದಗ ಅರ್ಪಣೆ ಆದ ಐತ ಮೂಲ ಪ್ರಸಾದ ಯಾನೇ ಕೊರ್ಪೆ ಬಂದು ಆ ಭಗವಂತೆ ಡೈರೆಕ್ಟ್ ಅದು ಅಕ್ಲಕ್ಲಿಗೆ ಏರೇರು ಭಕ್ತಿಡ ಶ್ರದ್ಧೆಡ ಕೈ ಮುಗಿ ಒಂದು ಪ್ರಾರ್ಥನೆ ಮಲ್ಪರ ಅಕ್ಲನ ಅಕೌಂಟ್ಗೆ ಬತ್ತು ಬೋರುಂಡು ಓ ಬಂಡ ಆ ಭಗವಂತನ ಅನುಗ್ರಹ ಅವು ಕಾಸದಲ ಮಿತ್ತದ ಭಗವಂತೆ ಕಾಸಲ ಗುರುವೆ ಆಯುಷಲ ಗುರುವೆ ನೆಮ್ಮದಿಲ ಗುರುವೆ ಸುಖಲ ಗುರುವೆ ಪೂರಲ ಗುರುವೆ ಎಂದುಂಡು ಅಂಚನ್ನವಲು ಆ ಭಗವಂತನ ಅನುಗ್ರಹ ಪ್ರಾಪ್ತಿಯಾಡು ನಮ್ಮ ಇನಿ ಈ ಗಾಣದ ಕೊಟ್ಟ್ಯಾದ ಮಲ್ತದ ವಿಚಾರವಾದ ಒಂದು ಇನಿಕ್ ಮಾತ್ರ ಸೀಮಿತ ಅಂದು ಅಪನಾಗ ನಮ್ಮ ಪುರಾಜನಲ್ಲೇ ಪರಂದಾಡು ಅಂಡ ವರ್ಷದ ಒಂಜಿ ಅವಧಿ ಪೂಜಲ ಆವಡು ವಿಚಾರವಾದ ದಿನನಿತ್ಯ ಈ ಜಾಗಡ್ ಪೇರು ನೀರು ಪೂರ ಆ ದೇವರಿಗೆ ಆ ಮಹಾಲಕ್ಷ್ಮಿ ತಾಯಿಗೆ ದ ಬಂಡ ಇನ್ನು ಶುಕ್ರವಾರ ಎಂಕಲೆಗೆ ನಮಕ್ ಪೂರ ಆಷಾಢ ಮಾಸದ ಒಂದು ಶುಕ್ರವಾರ ಅಂಡ ನಂಗೆ ಆಟಿ ಬತ್ತನ ಮಾತ್ರ ಒಂಚೂರು ಸಂಕ್ರಮಣ ಬತ್ತಂಡ ಆಟಿಂದ ಬಂಪ ವಿಚಾರವಾದ ಅಂಡ ಬೆಂಗಳೂರದಾಗಲೇ ಒಂಚೂರು ಐತ ಆಷಾಢ ಬತ್ತನ ಬರ್ಚೆ ನನ್ನ ಒಂಜಿ ತಿಂಗಳಂದು ಅಂಡ ಎಂಕಲೆಗೆ ಮಿಥುನ ಮಾಸ ಉಪಣ ಮುಟ್ಟಲ ಈ ಪೂರ ಬ್ರಹ್ಮಕಲಸ ಮುಹೂರ್ತ ಪೂರ ತಿಕ್ಕೊಂಡು ಏಪ ಕರ್ಕಾಟಕ ಸಂಕ್ರಮಣ ಬರ್ಪುಂಡ 5 ಬಕ್ಕ ಒಂಜಿ ತಿಂಗಳು ಆಪು ಜಿಂದುಂಡು ಅಂಡ ಬಟರ್ನಕ್ಲೆಕ್ ಆಟೆ ವಿಶೇಷ ಪುರ್ಸೊತ್ತು ಉಪ್ಪುಂಡೊಂದಾತು ಆಟೆಡೆ ಜಾಜಿ ಬರ್ಪಿನಿ ಮುಟ್ಟ ಬೇಗ ಮಲ್ಲಿಗೆದಲ ಜಾಸ್ತಿ ಜಾಜಿಯೇ ಬರ್ಪುಂಡು ಅಪನಾಗ ದುರ್ಗಾ ನಮಸ್ಕಾರ ಪೂಜೆ ಗಣೋಮ ಪ್ರತಿಯೊರಿನ ಬಟರ್ನಕ್ಲೆ ಇಲ್ಲಾಡಾಪುಂಡು ಗೊತ್ತಾರಡೆ ಚಂದ್ರೆ ಆನ ಸ್ವಕ್ಷೇತ್ರಗೆ ರವಿ ಕರ್ಕಾಟಕ ಬಂದಾಗ ದುರ್ಗೆಗೆ ಅತ್ಯಂತವಾದ ಪ್ರಿಯವಾತ್ನ ದಿನ ಆಟಿದ ಮಾಸ ಅಂದೇ ಉಂಡು ವಿಚಾರವಾದ ಐಕೋಸ್ಕರನೇ ಆಟಿದ ಮಾಸಡೆ ನಾಗರ ಪಂಚಮಿ ಬರೋಡು ಆಟಿದ ಮಾಸಡೆ ವರಮಹಾಲಕ್ಷ್ಮಿ ಪೂಜಲ ಬರೋಡು ಒಂದು ವಿಚಾರವಾದ ಅಂಚನ್ನವರು ಶುಕ್ರವಾರ ಬೋಡಾಪನಕ ಆಷಾಢ ಮಾಸದ ಶುಕ್ರವಾರ ಆಲೇನ ಅಪ್ಪೇನೈತು ಫುಲ್ಲಾದ ನಮ್ಮ ಬೋಡಾಪನಕ ಆರತಿ ಪೂಜೆ ಪುನಸ್ಕಾರ ಪೂರ ಮಲ್ತದ ಭಗವತಿ ಪುರ್ಲುಡು ತನ್ನ ಪಾದಾರವಿಂದ ಅರ್ಪಣೆ ಮಲ್ತೊಂದು ಆ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರನೆಲ್ಲ ಕತೆಟ್ ದುಃಖ ಶೋಕಾದಿ ಶಮನಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿಕರಂ ಸರ್ವತ್ರ ವಿಜಯಪ್ರದಂ ದಾದಾಂಡಲ ದುಃಖಲು ಇತ್ತಂಡ ಶೋಕ ಇತ್ತಂಡ ಪಣೊಂಡ್ರೆ ಪೂಜಿ ಪಣ್ಣೊಂಡಾಯ ಪರಿಹಾರ ಮಲ್ಪರೆ ಅಂಚನ್ನು ದುಃಖ ಇತ್ತಂಡ ಏನಟ ಬಣ ಯಾನವೇನು ಪರಿಹಾರ ಮಲ್ಪೆ ಬಂದು ಭಗವಂತೆ ಕೊರ್ತನ ದುಃಖ ಬಂಡ ಇಂಚ ಬಂಡ ಆ ರಡ್ಡು ಮಾಲಿಗೆ ಬಾಡಿ ಯಾನು ಮೂಜಿ ಬಾಡುವೆ ಅಂಕ ಒಂಜಿ ದುಕ್ಕೊಂಡು ಅವೇನೊಂಜಿ ಮಲ್ತು ಕೊರ್ಲ ಬಂಡ ಬಿಲ್ಕುಲ್ ಕೊರ್ಪುಜೆ ದ ಬಂಡ ನಿಕ್ಕಿ ಎತ್ತು ಬೋಡ ಆತಿ ಅನ್ ಕೊರ್ತ ಐಟು ಸಂತೋಷ ಬಡಲ ಅಂದು ಇಲ್ಲು ಕೊರ್ಪೆ ಬಂದು ದೇವರು ಕೊರ್ಪೇರು ಅವು ಬಿಡ್ದು ನಮ್ಮ ಅತಿಯಾಸೆ ಬಂಡ ಇತ್ನೆಲ್ಲ ಪೂರ ಪಿರದೆಪ್ಪು ಎಂದುಂಡು ಅಪನಗ ದುಃಖ ಶೋಕಾದಿ ಶಮ ಧನಧಾನ್ಯ ಪ್ರವರ್ಧನಂ ಧನ ಸಂಪತ್ತು ಧಾನ್ಯ ಸಂಪತ್ತನ ಪೂರ ಒದಗಾದು ಕೊರ್ಪೆ ಸೌಭಾಗ್ಯ ಸಂತತಿಕರಂ ಸೌಭಾಗ್ಯತನನೆ ಅಂಚನೆ ಸಂತತಿಕರಂ ಜೋಕ್ಲಿಜ್ಜನ್ನಗನ ಜೋಕಲೆಗೆ ಬೋಡಾಪನ ಸಂಪತ್ತನ ಸರ್ವತ್ರ ವಿಜಯಂ ಪೋನೈಟ ಬತ್ನೈಟೆ ಪುರ್ಲುಡು ಬಿರಿಸಾಯೊಂದು ರಕ್ಷಣೆನ ಆ
ಲಕ್ಷ್ಮೀ ಸತ್ಯನಾರಾಯಣ ದೇವರು ಒದಗಾದು ಕೊರ್ಪೆ ಇರುವುದುಂಟು ಅಂಚನ್ನವರು ಆ ಬೋರ್ಡ್ ಆಪಣಕ ಆ ಭಗವಂತನ ಅನುಗ್ರಹ ದಯವಂಡ ಸೋಮನಾಥ ದೇವರು ವಿಶೇಷವಾದ ನಮ್ಮ ಮಾಗಣತ ಅಂಚನೆ ಗ್ರಾಮದ ವಿಷ್ಣುಮೂರ್ತಿ ದೇವರು ಅಂಚನೆ ಲಕ್ಷ್ಮೀ ನರಸಿಂಹ ದೇವರು ದೈವಲಾದಿತ್ತನ ಪಂಜಂದಾಯ ವಿಚಾರವಾದ ಅಂಚನೆ ಕೊರಗದನೆ ಈ ಜಾಗದ ನಾಗದೇವರು ಈ ಜಾಗದ ಬೋಡಾಪಣಕ ಮಲ್ಲ ಭೈರವೇ ವಿಚಾರವಾದ ಶಕ್ತಿರು ವಿಶೇಷವಾದ ಆ ಗಾಣದ ಗೊಟ್ಟದ ಆ ಮಹಾಲಕ್ಷ್ಮಿ ತಾಯಿನ ಅನುಗ್ರಹದಾರ ಕಾಸು ಬಂಡ ಆರೋಗ್ಯ ಆಯುಷ್ಯ ನೆಮ್ಮದಿ ಸುಮ್ಮ ಪೂರ ಸಂಪತ್ತನ್ನು ಪೂರ ನಂಗೆ ಒದಗಾದು ಕೊರಡು ನನ್ನ ಮಿತ್ತಗಳ ಮಲಮಲ್ಲ ಕೆಲಸಲು ಪೂರ ಅವರೆಂಡು ಅವೆಲ್ಲ ಪೊರ್ಲೋಡು ಮಲ್ಪಾದು ದಯ ಬಂಡ ಭಗವಂತನ ಚಿತ್ತವಪುಣು ಇನ್ನಿತ ದಿನಟೆ ಹೆಂಗೆ ಪ್ರತಿಷ್ಠಾವಡು ಬಂಡ ಅವೇನು ಏರದಲ್ಲ ಹತ್ತಿದ್ದರ ಸಾಧ್ಯ ಆಪುಣ ಕೆಲಸನ ಪುರ್ಲೋಡು ದೇವರ ಮಲ್ಪಾರೆ ಬಂದು ದೇವರಡ ಪ್ರಾರ್ಥನೆ ಮಲ್ಪುಣಿ ಅಂಚನ್ನವಲು ಬೋಡಾಪನಕ ಮಹಾಲಕ್ಷ್ಮಿ ತಾಯಿಲ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರಲ್ಲ ನಂಗೆ ಬೋಡಾಪನಕ ಆಯುಷ್ಯ ಆರೋಗ್ಯ ನೆಮ್ಮದಿ ಸುಖ ಶಾಂತಿ ನಡಪದ್ಗೊರ್ದು ಪೋನೈಟ ಬತ್ನೈಟ ಪುರ್ಲೋಡು ಬೇರಿಸಾಯನ ರಕ್ಷಣೆ ಕೊಡ್ದು ದುಂಬಿ ಎಂಚ ಈ ಗಾಣದ ಗೊಟ್ಟಿ ಒಂಜಿ ಮನೆತನತ ಒಂಜಿ ಪುದರ್ ದಯ ಬಂಡ ದೇವಸ್ಥಾನ ಜಾತ್ರೆ ಬೋಂಡಲ್ಲ ನಮ್ಮ ಬಸವನ್ಲಿ ತಂಬೋಡು ಐಕ ಬೋಡಾಪನಕ್ಕೆ ಎಣ್ಣೆಲ್ಲ ದೇವರಿಗೆ ನಮ್ಮ ಈ ಮುಖಾಂತರ ಗಾಣದ ಮುಖಾಂತರವೇ ಅರ್ಪಣೆ ಮಲ್ಪೊಡೊಂದುಂಡು ದಯ ಬಂಡ ಇತ್ತ ಒಂಜಿ ಕೆಜಿ ಎಣ್ಣೆದ ಎಣ್ಣೆ ₹70 ದಿಕ್ಕೊಂಡು ನಿಜವಾದ ಅಂಡ ₹70 ಬಿಲ್ಕುಲ್ ದಿಕ್ಕೋಜಿ ಒಂಜಿ ಕೆಜಿ ಎಣ್ಣೆಗೆ ₹200 ಉಂಡು ಒಂಜಿ ಕೆಜಿ ₹200 ಎಣ್ಣೆ ಪಾಡ್ದು ಐಕ ಗಾಣಗ ಬರೋ ಬಣ್ಣಗೆ ಒಂಜಿ ₹350 ಒಂಜಿ ಲೀಟರ್ ತಿಕ್ಕೋಡು ಅಪನಾಗ ಅವು ತಿಕ್ಕೋಜಿ ಅವು ಹೂವು ಎಣ್ಣೆನ್ನು ಗೊತ್ತಿಜ ಅಪನಾಗ ಎಣ್ಣೆ ಆವಡು ಅಂಚನೆ ಒಂಜಿ ಪತಾಕೆ ಆವಡು ಅಂಚನೆ ಈ ಜಾಗದ ಪೂರ ಕೆಲವೊಂಜಿ ಆಯಾಯ ಸಂಬಂಧಪಡನ ಅಧಿಕಾರಕ್ಕೆ ಬೋಪುಣ ಪೂರ ಈ ಜಾಗದ ನಡತಂಡು ಅವರ ನನಗೆ ಬಿತ್ತಗಲ ಪುರ್ಲುಡು ನಡತಾದು ಸೂರ್ಯಚಂದ್ರ ಕಾಲ ಪರ್ಯಂತ ಜ್ಯೋತಿ ಪುರ್ಲುಡು ಬೆಳಗನಗ ಏರೇರು ಈ ಜಾಗಕ್ಕೆ ಭಕ್ತಿಡು ಶ್ರದ್ಧೆಡು ಕೈ ಮುಗಿಯೊಂದು ಪ್ರಾರ್ಥನೆ ಮಾಡ್ಪಾರ ಅಕ್ಲೆ ಪರಿಪೂರ್ಣ ಅನುಗ್ರಹ ಪ್ರಸಾದನ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರಲ್ಲ ಮಹಾಲಕ್ಷ್ಮಿ ತಾಯಿಲ ನಡಪಾದ್ ಕೊರ್ದು ಸರ್ವ ವಿಧಟ್ಲ ದೇವರು ದೈವಲು ಅಂಚನೆ ನಮ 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 ನಮುದ ಇಷ್ಟ ದೇವರು ಪುರ್ಲುಡು ಅನುಗ್ರಹ ಪ್ರಸಾದ ನಡಪಾದು ಕೊರಡು ಬಂದು ಲಕ್ಷ್ಮೀ ಸತ್ಯನ ಬಾದಾರ ಗೋವಿಂದಾನಿ ಗೋವಿಂದ ಫಲಂ ನಿವೇದಯಾಮಿ ಗುರುಪ್ರ ವಜ್ರದೇಹಿ ಮಠದ ಪರಮ ಪೂಜ್ಯ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಲು ಉಪಸ್ಥಿತರಿದ್ದರು. ಗಾಣದ ಮನೆ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಶ್ರೀ ಗಣೇಶ್ ಟೈಲರ್ ಬೊಕ್ಕ ಸರ್ವ ಸದಸ್ಯರು ಅಂಚನೆ ಊರ್ದ 10 ಸಂಸ್ಥೆರು ಮುತಾಲಿಕೆಡಿದ್ದರು. 300 ಗೋಪಾಲಕೃಷ್ಣ ತಂತ್ರಿಲು ಕಾರ್ಯಕ್ರಮ ಪಾಲ್ಪಡೆದಿದ್ದರು. ಒಂದುವೆ ಪೊರ್ತು 300 ಗೋಪಾಲಕೃಷ್ಣ ತಂತ್ರಿಲೆಗ್ ಗಾಣದ ಮನೆ ಜೀರ್ಣೋದ್ಧಾರ ಸಮಿತಿ ವತಿರ್ದು ಅಭಿನಂದನೆ ಸಂದಾಯರು.